ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಸೋಕೆಂದಿದ್ದೆ ಯಾನ ಸೋಕೆಲೆ ಎನಿಚೂರು ಲಾಗ್ ಮಂತ್ನಾಗ ಒಂಚೂರು ಲೇಟ್ ಅಂಡ್ ಸೊ ಒಂಚೂರು ದಾದ ಮನ್ನಿಗೆ ಮನಸ್ಸು ಮಾತ ಕರೆಕ್ಟ್ ಇಜ್ಜಂಡು ಅಂಚ ಐತೆ ಇಪ್ಪಡ ಅಂಡ ಲಾಗ್ ಮಲ್ಪಗ ಬಂದು ಲಾಗ್ ಮಲ್ತಿ ಬುಕ್ ಮನಸ್ಸು ಸರಿ ಯಾವ ಬಂದು ಏನು ಲಾಗ್ನ ಸ್ಟಾರ್ಟ್ ಮಾಡ್ನ ಪಂಡ ಏನು ಎಲ್ಲಂಚಿ ಲಾಗ್ ಮಲ್ಪುಜಿ ಅಂಚ ಅದು ಇನ್ನೊಂಜಿನ ಪುಂಡು ಎಂಕೆ ಲಂಚಿಗೆ ಲಾಗ್ ಇಪ್ಪುಜದ ಸೊ ಅಂಚ ಅವೇ ಪಂಡೆ ಕೊಡೆ ಒಂದು ಡೈಲಿ ಲಾಗ್ ಬಾಡ್ರೆ ಏನು ಟ್ರೈ ಮನ್ಪೆ ಬಂದು ಸೊ ಐಕಾದಿ ಅನಿನಿ ಮನಸ್ಸು ಇಜ್ಜನ ಮನಸ್ಸು ಮಂತಂದು ಬಾಡೊಂದಿಲ್ಲ ದಾದನ ಒಂಥರ ಇಂಚ ನನ್ನ ದಾದ ಪಂಡ ಹಿಂಗಿದ್ದೀರ ತೋಟಕ್ಕೆ ಪೋಡು ಮಧ್ಯಾಹ್ನ ಒಂದತ್ತು ಪಾಲೆ ಒಂದು ತರ್ರುಂಡು ಸೊ ಒಂಚ ದಾಯಿಗೆ ಪಾಲೆ ಅಂದೆ ಅನ್ಬುಕ್ಕ ಅಂತೆ ಪಾಲೆ ಕಡ್ತಾನೆ ಬತ್ತಿವಕ್ಕ ಅಮ್ಮ ತೋಟಟ್ಟು ಪಾಲುಂಡಾ ಶಿ ಬೋಡಿತ್ತುಂಡು ಹೆಂಗ ಬಜ್ಜಿ ಪಾಲೆ ಚೂರು ಬಜ್ಜಿ ಉಂಡವು ಕೋಡೆ ಬೂರ್ನೊಂಡಿಗೆ ಓಕೆ ಮೇಲೆ ಚೂರು ಬಜ್ಜಿ ಇತ್ತು ಓಕೆ ಇತ್ತಿನ ಕಡ್ತಂದರ್ಕ ಏನು ಗಂಜಿಗರ ಸೂವತ್ತದ ಪಿತಡ್ಪೇನ್ ಗೈಸ್ ಪೋಯ್ನಮ್ಮ ಕತಿ ಬತ್ತೊಂದು ಒಂಜಿ ಪಾಲೆ ಅವು ಏತೋ ಸಮಯ ಬುಕ್ಕ ನೆಂತೋಯ್ದೆ ಮರ ಅಕ್ಕಲ ಪಂಡಲ್ಲ ಅಕ್ಕ ಇಪ್ಪನಾಗ ಮಂತಾರ ನೀ ಅಜ್ಜಿ ಅಂಚ ತೂಕ ಇನಿ ಬಜ್ಜಿ ಪಾಲೆ ತಿಕ್ಕಂಡ ಚಾನ್ಸ್ ಏನು ಎತ್ತೋ ಟೈಮ್ ಹೊಡೆದು ನೆಂತೋಯ್ತೆ ಗೈಸ್ ಆಯ್ತು ದಾದಂತ ಪಂಡ್ರೆ ಬಾಯಿ ದೆಪ್ಪುನ ಅಥವಾ ಬುಕ್ಕ ಬನ್ಕ ಅಂದಪ್ಪನ ದಾಯಿಗೆ ಏನು ತಪ್ಪಸೆ ಕಾಪೆ ದಾಯಿಗೆ ಮನಸ್ಸು ಸರಿ ಚಿತ್ತೆ ಗೊತ್ತಾಪಚಿ ಮಂಡೆಗೆ ಮಸ್ತ್ ದೆತ್ತೊನ್ನೆ ಕೆಲವೊಂಜಿ ವಿಷಯನ ಲಾಗ್ ಮಂತುಂಡ ಬೊಕ್ಕೊಂಚೂರು ಬರ್ತಾ ಇಬೇಕಾರೆ ರಿಲ್ಯಾಕ್ಸ್ ಆಪುಂಡು ಸೊ ಏನು ಎರಡನ್ನು ಪಾತ್ರಂದ್ಲೆಂದೇ ಆಪ ಮೊಬೈಲ್ದು ಪಾತ್ರೆನಾಗ ಇಂಚ ಬೊಕ್ಕ ಚೂರು ಬರ್ತಾ ಇಕ್ಕ ಸರಿ ಆಪುಂಡು ಗಾಯ್ಸ್ ಪಾಲೆ ತಿಕ್ಕನಿಂಕ್ ಇನ್ನ ಎಫರ್ಟ್ಸ್ ಏನು ಪಾಡ್ತೆ ನಾನು ಅದನ್ನು ಬೋಗ್ಲಲ್ಲ ಅಲವಾಡೆ ದಾಲ ಅಂತರ ಬಜ್ಜಿ ಕೆಲವುದಕ್ಲೆ ಲಕ್ಕದ ಮಿತ್ತದ ಇಂಕೊಂಡು ತೋಜಿ ಕೆಲವುದಕ್ಲೆ ಒಂಜೊಂಜಿ ನೆಟ್ ಆಪರ್ಚುನಿಟಿ ತಿಕ್ಕೊಂಡು ಪಂಡ ಕೆಲವುದಕ್ಲೆ ಯೂಟ್ಯೂಬ್ ಆಪುಂಡು ಕೆಲವುದಕ್ಲೆ ಯೂಟ್ಯೂಬ್ ಫೇಲ್ಯೂರ್ ಆಪಿರು ಕೆಲವುದಕ್ಲೆ ಬೇತೆ ಫೀಲ್ಡ್ ಸಕ್ಸಸ್ ಆಪಿರು ಕೆಲವುದಕ್ಲೆ ಮಾತ ಫೀಲ್ಡ್ಲ ಎಡ್ಡೆ ತಿಕ್ಕೊಂಡು ಎಡ್ಡೆ ಆಪರ್ಚುನಿಟಿ ಮತ್ತು ತಿಕ್ಕೊಂಡು ಸೊ ಎಂಕೋರಪ್ಪನ ಎಂಕು ಓ ಫೀಲ್ಡ್ಲ ಬರ್ಕತ್ತೊಟ್ಟು ತಿಕ್ಕುಜಿ ಪೂರ ಅರ್ಧಂಬರ್ದ ಇಂಚೆನೆ ಬಂದು ಮಾತಾಡ್ಲಿಕ್ಕೆ ಎಂಕ್ ಇಂಟ್ರೆಸ್ಟ್ ಉಂಟು ಬಟ್ ಆಪರ್ಚುನಿಟಿ ಹಿಡ್ದಕ್ಕ ಮಿತ್ತು ಓಪನ್ ಅವಕಾಶ ದಿಪ್ಪಡವು ಮತ್ತು ಬಾರಿ ಕಮ್ಮಿ ಇಂದಾಪನ ಹಿಂಗೆ ಸೊ ಎಂಕ್ ಲಕ್ಕೆ ಇಜ್ಜ ಅಂಚೆ ಮತ್ತು ಆಪನ ವೈಕ್ಲ ಟೈಮ್ ಬರೋಡು ಬಂದ್ಪಿರು ಸೊ ಬರೋದು ಒಂಜಿ ಹೋಪ್ ಲುಕ ದಾದಾಪನ ಗೊತ್ತಾಪನ ನಿಗ್ಲಿಗೆ ಏನು ಲಾಗದೆಲ್ಲ ಬುಡಾಯೆ ಎತ್ತು ಬಂಗ ಆಂಡ್ಲ ಏನು ಪಾಲೆ ದಾದಿಗೆ ಕುಂತು ನಾನು ಏನು ಬಂತಿದ್ದ ದಾದಿಗೆ ಕುಂತು ನಂಡ ಅವು ನನ್ನ ವನಸ್ ಮನ್ಪೇರೆ ಅದು ನಾನು ಪಾಲೆಡ್ ವನಸ್ ಮನ್ಪೊಡು ಬಂದು ಏನು ಮಸ್ತ್ ಟೈಮ್ ದಿಂಚಿ ನಿಂತು ಇಂತೆ ನಿಂಗೆ ಪಾಲೆಡ್ ವನಸ್ ಮನ್ಪು ನಂಡು ಮಸ್ತ್ ಬಂಡ ಮಸ್ತ್ ಇಷ್ಟ ಎಂಕ್ಲೆ ಇಲ್ಲಿ ಅಪ್ಪನಾಗ ವನಸ್ ಮಂತ ಇಂತ ಪಾಲೆಡ್ ಏನು ಅಕ್ಕ ಮತ್ತ ಅಜ್ಜಿಲ ಅಡಿಪ್ನಾಗ ಏನೋ ವನಸ್ ಮಂತು ಇಂತ ಇರ್ದಕ್ಕ ಏನಕ್ಕ ಮುರಾಣಿಯವರು ಪಂಡಲು ಪಾಲೆಡ್ ವನಸ್ ಮನ್ಪೊಡು ಕಮ್ಮಲ ಪಂಡಿರು ಎಡ್ಡೆ ಪಂಡ ನಮ್ಮೈತೆ ಬಫೆಡ್ ವನಸ್ ಮನ್ಪತ್ತ ಇಂಚೂರು ಲುಂಗಬೇರು ಬಟ್ ಒಂದು ಇಂಚೂರು ಪಜ್ಜಿ ಪಾಲೆ ಇರ್ದಕ್ಕ ಬಾರದಿರಟ್ಟು ವನಸ್ ಮನ್ಪರೆ ನಕ್ಕಗೆ ಮಸ್ತ್ ಇಷ್ಟ ಏನು ಪಂಡ ಅದನ್ನು ಸ್ಪೆಷಲ್ ಇತ್ತು ನಂದಿಲ್ಲ ಹೆಂಗೇನು ಬಾರದಿರ ಕೊಯ್ಯೊಂದು ರೂಪಾಯಿ ಅಂತ ಅಂಚ ಬಟ್ ಎಂಕ್ಲೆಲ್ಲ ಇತ್ತೆ ಬಾರೆ ಒಂಚೂರು ಇಜ್ಜಿ ಅಂತಂದೆ ಕರಿನ ಲಾಗಡ್ ಮತ ಅಂಚ ಗೈಸ್ ಜೆಸಿ ಬತ್ತಂಡು ಮೋಸ್ಟ್ಲಿ ಅಲ್ಪ ರೋಡ್ ಆಂಡು ತೋಜಿಂಡು ಅಡಿಮುಟ್ಲ ಒರಂಬ ಇಲ್ಲ ಅಡಿಗ್ಲ ರೋಡ್ ಆಂಡು ತೋಜಿಂಡು ಒಂದು ಬರೋದುಂಡು JCB ಬರೋದುಂಡು ಮುಲ್ಪ ಒಂಚೂರು ಬೇಲೆ ಇಪ್ಪೋಡು ಬುಕ್ಕ ಪೋಪೆರು ಅದು ಆತೆ ಒಂಜಿ ಒರಂಬ ಇಲ್ಲಡಿಗೆ ರೋಡ್ ಆಂಡು ಗೈಸ್ ಆತೆ ಎಂದು ಅರೆಗಲಡು ಬರೋಲಿ ತೊಂದರೆ ಇಜ್ಜಿ ಬಟ್ ಮರಿಯಲಡು ಭಯಂಕರ ಬಂಗಾಪುಂಡು ಆ ರಡ್ಡಿಲಡಿಗಂತೂ ದದ ಬಂಡ ಸುದೆತ್ತ ನೀರು ಮತ್ತೆ ಬರ್ಪುಂಡು ಅಲ್ಲೊಂದು ಚಿಕ್ಕದ ಗುಡ್ಡೆ ಅಂಡೇತ ಅಡಿಗೆ ಅಂಚ ರೋಡ್ ಮತ್ತು ಪಿಚಿ ಅದು ದದ ಮಸಾರ್ ಮತ್ತು ಕುಲ್ಲುದು ಪಿಚಿ ಅದು ಮಲ್ಸರ್ ಮತ್ತೆ ಬಿಡೋದು ಸೊ ಅಂಚ ಅದು ಅಲ್ಪ ಪೋಯರ ಒಂದು ಅಲ್ಪ ಬಿಡ್ಲಿ ಎಂಕ್ಲೆ ಮುನ್ಪನೆ ಬರ್ರ ಒಂದು ಬಂಡ ಹೊಸ ಮಣ್ಣದ ಅವು ಬರ್ಸ ಹತ್ತಿ ಕೊಡ್ಲಿದ್ದು ಆಪುಂಡು ಪಿಚಿ ಆಪುಂಡು ಗಟ್ಟಿ ಇದಲಿಜ್ಜಿ ಮಣ್ಣು ಅಲ್ಪ ತಿರ್ತಲತಿ ಒಂಜಿ ಇಲ್ಲಡಿಗೆ ದುಂಬೆ ರೋಡ್ ಆತಂಡ ಆ ಇಲ್ಲಾಡ್ದಕ್ಲೆ ಇಲ್ಲತಿ ಆ ಇಲ್ಲಾಡ್ದಕ್ಲ ಪಾತಿರ್ನಕ್ಕೆ ಎಂಡಂಚೆ ಏರನ್ನ ಬತ್ತೇರ ಅಂದ್ ಗಡಿ ಇಂಚಿ ತೂಪುನ ಆ ಇಲ್ಲಾಡ್ದಕ್ಲ ಅದ ರೋಡು ಏಪನೆ ಆತಂಡ ಅಕ್ಲ ಇಲ್ಲಾಡಿಗ್ಲ ಕಾರು ಸರಿ ಹೋಪಿಚ್ಚು ಮರಿಯಲ್ಲ ಟೈಮ್ ಉಂಡು ಸೊ ಅಂಚ ಗೊತ್ತುಜಿ ದಾದ ಆಪುಂಡು ಬಂದು ಮರಿಯಲ್ಲ ನನ್ನ ಐತೆ ಮತ್ತೆ ನಡತ್ತೊಂದು ಪೋಯರವಲ್ಲಿ ಮರಿಯಲ್ಲಾಡು ಪಂಡ ಎಂಕ್ಲೆ ಯೂನಿಫಾರ್ಮ್ ಪಾಡೊಂದು ಅಣ್ಣ ಪೋಂಡುಂಡತ ಇದೀಗ ಮದ್ರಂಗಿದ್ಲೇಕ ಅವು ಸ್ಲಿಪ್ಪರ್ಡ್ ಮಂಟ್ರಟ್ಟುಂಡತ ಬ್ಯಾಕ್ ಸೈಡ್ ಹಿಡ್ದು ಸೊ ಅಪ್ಪಾಗ ಅಂಚೆ ಗೈಸ್ ಅದೇ ನಾನು ಫಸ್ಟ್ಗೆ ಇನ್ನಿತ್ತಲಾಗ ಏನು ಸ್ಟಾರ್ಟ್ ಮಾಡಿ ನಂಗೆ ಮಸ್ತ್ ಬೇಜಾರು ಅಂದಿತ್ತು ಇದೆ ಬಟ್ ಅಡೈತೆ ಒಂಚೂರು ಮರತ್ತೊಂದು ಬರ್ತಂಡು ಐಕೆ ಲಾಗ್ ಮಲ್ಪನ
ಅನ್ನ ನಮ್ಮ ಮನಸ್ಸು ಒಂಥರ ಸರಿ ಇಪ್ಪುಜಿ ನಮ್ಮ ಎಂತೊನ್ನ ಬೇಲೆ ಆವಂದಿಪ್ಪನಾಗ ಆವಡೊಂದಿಜ್ಜಿ ನಮ್ಮ ದೀರ್ನಾಥ ಎಕ್ಸ್ಪೆಕ್ಟೇಷನ್ ಒಂಚೂರು ಎಕ್ಸ್ಪೆಕ್ಟೇಷನ್ ದೀರ್ದಿಪ್ಪ ಅವಳ ರೀಚ್ ಆವಂದಿಪ್ಪನಾಗ ಒಂಚೂರು ಬೇಜಾರಪ್ಪಡ ಆ ಥರ ತನ ಏನು ಬೇಕಪ್ಪ ನಿಗಳ ಬಂತೇನು ಮನಸ್ಸು ಮಸ್ತ್ ಸೂಕ್ಷ್ಮ ಬಂದು ಅದು ಗಟ್ಟಿ ಮನಸ್ಸತ್ತೇನ ಸೊ ಒಂಚದು ಪಕ್ಕ ಹರ್ಟ್ ಆಪುನ ಮತ ಅಂಚ ಯಾನೊಂಚೂರು ಬೇಜಾರ್ಡು ಮತ್ತಿತ್ತೆ ಆಂಡ್ಲ ಒಂಜಿ ಸೈಡ್ ಇಟ್ಟು ಹೋಗಪ್ಪ ಏಪನ್ನ ತಿಕ್ಕು ಬಿಡುತ್ತು ಪಾಡ ಯಾರು ಪನ್ಪುನ ತುಕ ದಾದಾಪುಣ ನಿಕ್ಲೆಲ್ಲ ತೂಪರತ್ತೆ ಅನ್ನ ಲಾಗ್ನ ಪಾಡು ಒಂದೇ ಇಪ್ಪೆ ಸೊ ನಿಕ್ಲೆಲ್ಲ ತೂ ಒಂದೇ ಇಪ್ಪಲೆ ಅಮ್ಮಲ ಪೋತೆರ ಅಂಚಿಗೆ ಕನಕ ಪೋತೆರ ಓಡೆ ಪೋತೆರ ನಿಂಗೆ ಗೊತ್ತುಜಿ ಬಟ್ ಪೋಟತಿ ಏನು ಮಧ್ಯಾಹ್ನ ಕೊಪ್ಪೋಪ್ನ ಬಂದಿಲ್ಲೆ ಪಂಡ ಹಿಂಗೆ ಅಂಬಿ ಮತ್ತು ಅವಡು ಬದನೆ ದಿಕ್ಕು ಮತ್ತು ಪಾಡ್ಯರಗುಂಡು ಅಂಚ ಗೈಸ್ JCB ಮತ್ತು ಇಟಿಗೆ ಎತ್ತೊಂದತ್ತಂಡು ಮುಲ್ಪ ಒಂಚೂರು ಬೇಲೆ ಉಂಡು ವಾಯ್ಕ ಪೋಪುನ ಆದಿಪ್ಪುಡು ಅಲ್ಪ ಆಂಡು ಇಲ್ಲಟಿಕ್ಲ ರೋಡು ಬಟ್ ಮರಿಯಲ್ಲದ ಟೈಮಡು ಬಾರಿ ಬಂಗ ಪೋಯರಕ್ಕೆ ಬರಿಯರಾಗ ಮಾತ ಎಂಕ್ಲ ಕಾರ್ ಸಾದಿಟ್ಟು ನಡ್ತೊಂದು ಪೋಡತಿ ಅದು ಜನ ಕಾರ್ ಸಾದಿಟ್ಟು ನಡ್ತೊಂದು ಒಬ್ಬ ನನ್ನ ಮೂಲೆನೇ ಪೋಡತಿ ಪಂಡ ಮಸ್ತ್ ಸುತ್ತಾಪುಂಡು ಹಿಡ್ದಕ್ಕ ಮರಿಯಲ್ಲ ಮಾತ್ರ ಬಲ್ಯ ತಾರ್ನೇಡು ಬೊಕ ಯೂನಿಫಾರ್ಮ್ ಪಾಡೊಂದು ಇಡೀಕ ಮದ್ರಂಗಿ ಇಟ್ಲೆಕ್ಕ ಯೂನಿಫಾರ್ಮ್ ಟೀಕ ಸೊ ಅಂಚೆ ಗೈಸ್ ತುಕ ಗೈಸ್ ಐನಾತ್ ಎಡ್ಡೆಡ್ ಲಾಗ್ ಮಲ್ಪರೆ ಅಂತ ತೂಪೆ ಸಪೋರ್ಟ್ ಕೊರ್ಲಿ ಆತಿ ಅನ್ಕೊಂಡನ್ನು ತುಕ ಏನು ರಜೆಟ್ ಡೈಲಿ ಲಾಗ್ ಪಾಡ್ರಗಂಡ ಏನು ಟ್ರೈ ಮಾಡ್ತೆ ಡೈಲಿ ಲಾಗ್ ಪಾಡ್ರಗ ಗೈಸ್ ಏನ ನನ್ನ ವೀಡಿಯೋ ಎಡಿಟಿಂಗ್ ಬಾಕಿ ಉಂಟು ಸೊ ಅಂಚ ಒಂಜಿ ವೀಡಿಯೋ ಎಡಿಟ್ ಮಾಡ್ಕೊಡು ಅಂಚ ಅವ ಈ ಬುಕ್ಕ ಎಂತಿಕ್ವೆ ಹೇಗೆ ಇರುತ್ತೆ ನಾ ವೀಡಿಯೋ ಎಡಿಟಿಂಗ್ ಮತ್ತು ಅದು ಇತ್ತೆ ನಾನು ವನಸ್ ಮಾಡ್ಬಿಡು ಸೊ ಪಾಲೆಡ ಬಂತದೆ ಪಾಲೆಡಿನ ವನಸ್ ಮಾಡ್ನ ತೋವೆ ಸರ್ ಬುಕ್ಕ ಆಮ್ಲೆಟ್ ಅಂಚ ಇತ್ತೆ ಪಾಲಿನ ಚುಕ್ಕೊಯ್ಯೊಡತಿ ಪಾಲಿನ ಕೊಯ್ದು ವನಸ್ ಬಲ್ಸೊಂದು ಆಮ್ಲೆಟ್ ಪಾಡೊಂದರ್ಪೆ ಗೈಸ್ ಪಾಲೆಯಲ್ಲಿ ಊಟ ರೆಡಿ ಆಮ್ಲೆಟ್ ಹಿಡ್ದಕ್ಕ ಇದು ತೋವೆ ಸಾರು ಬಟಾಟೆ ಇದು ಸಮಯ ಗೊತ್ತಾ ಹಿಂಚಿತ ಒಂದೊಂದೇ ಎನ್ಮರನೇ ಅಜ್ಜಿಲಾಡು ಬೇಳೆ ಬದಿತ್ತೆ ಅಲ್ಪ ಪಾಲೆಟ್ ವನಸ್ ಮಾಡ್ಕೊಡೋದೇ ಐಕು ತುಂಬ ಬಟಾಲ್ಡ್ ವನಸ್ ಬಲ್ಸೊಂದು ಬರ್ತಿತ್ತೇವೆ ಅಂಚ ಅಲ್ಪ ಐಕು ಕೊತ್ತಂಬರಿ ಆಮ್ಲೆಟ್ ಗಾಯ್ಸ್ ಈಗ ಚಿಕ್ಕಮ್ಮ ಅಂಚಿ ಕಾಲ್ ಮಾಡ್ತಿರ್ತಾರೆ ಅಂಚ ಅಗಲ್ಟನೇ ಪಾತ್ರ ಇತ್ತು ಅಂಚ ಲಾಗ್ ಮಲ್ಪರ ಗಾಯ್ಚಿ ಸುಮಾರು ಬರ್ತದೆ ಪಾತಿರೋದು ಅಂಚ ಅಣ್ಣನೆಲ್ಲ ಅಂಚ ಎಂಗೇಜ್ಮೆಂಟ್ ಉಂಟು ಅಂಚ ಕಾಲ್ ಮಲ್ಪನ್ನ ಬರಿಯಾರಾಗಿ ಅಂಚ ಅಗಲ್ಟ ಸುಮಾರು ಪಾತ್ರ ನಿಂತಿರ ಅಂಚ ಲಾಗ್ ಕಂಟಿನ್ಯೂ ಅಂತೀರ ಗೈಸ್ ಇತ್ತೆ ಇಲ್ಲ ಅಡಿಗೆ ಒಂದೊಂದು ಬಾದ ಗಜಿಪ್ ಪಂಡ ಲಿವರ್ ಕೊತ್ತುದೇರು ಸೊ ಇನ್ನು ಗಜಿಪ್ ಮಾಡ್ಬಿಡು ಯಾನ್ ತಿನ್ಪುಜಿ ಲಿವರ್ ಹಿಂಗೆ ಎಷ್ಟಜ್ಜಿ ಅಂಚ ಒಗ್ಗರ್ನಿಗೆ ದೀತೆ ಸಾಸಿವೆ ಪಾಡ್ದಿತ್ತೆ ಅಂಚ ಗಜಿಪ್ ಮಾತ್ರ ಅಂತ ಯಾನ್ ತಿನ್ಪುಜಿ ಇಂಕ ಕೆತ್ತಿಂಡು ಅಂಚ ಇನ್ನಿ ಆಮ್ಲೆಟ್ ಮಂತ್ ತಿನ್ನ ಕಜಿ ಪೆಂಕ್ಲ ಎಡ್ಡೆ ಆಪಜಿ ಗೆತ್ತಿಲ್ಲ ಪೆಂಕ್ ಹಾಕ್ತಲ್ಲ ಎಡ್ಡೆ ಆಪಜಿ ಗೆತ್ತಿ ನಾನು ಆಮ್ಲೆಟ್ ಮಂತ್ ತಿನ್ಪುನ ಅಂಚ ಒಗ್ಗರ್ನಿಗೆ ದೀತೆ ಜಾಸ್ತಿನೇ ಅಂಚ ಕಡೆಯರ ಉಂಡು ನಾನು ಕಡೆಯರ ಬರ ಜೋಡ್ತಾನೆ ನಾನು ನೀರು ಕೊಟ್ಟನ ಕಡೆಪ್ಪನಿ ಒಕ್ಕ ಅಂಚಿ ಕಜಿ ಪಾಪುಂಡು ಸೊ ಎಂಕದನ್ನ ಎಂಕಾತ ಲಿವರ್ ಬಂದು ಹೆಂಗೆ ಇಷ್ಟ ಇಜ್ಜಿ ಎರಡು ಮಾತೆಲ್ಲ ತಿಂತು ಅಕ್ಕಗ್ಲಿ ಇಷ್ಟ ಇಜ್ಜಿ ಅಕ್ಕ ಸ್ಟಾರ್ಟಿಂಗ್ ತಿನ್ನೋಯ್ತಲ್ಲ ಅದಕ್ಕ ಇತ್ತು ತಿಂತಿದ್ದಾರೆ ಎಂಕ ಒಂಥರ ಮಣ್ಣು ಮಣ್ಣು ಹಾಕೊಂಡು ಏನಕ್ಕೆ ತಿನ್ಪಿಸಿ ಇದು ಅಮ್ಮಗೆ ಮಾತ್ರ ಮಂತ ಇಪ್ಪನ 1 kg ಕೊಂತೀರ ರೈಟ್ ಒಂಚೂರು ಅಮ್ಮಗೆ ಇದಕ್ಕೆ ಅಪ್ಪ ಹಾಕ್ಲಿಕ್ಕೆ ಬೋಡೆ ನೀನು ಹಾಕ್ಲಿ ಮಂತಂದಿರು ಪಂಡ ಹಾಕ್ಲಿ ಚಿಕನ್ ಮಸಾಲ ಪೊಡಿ ಪಾಡ್ದು ಮಂತನ ಇಂಕಲ ಕಡೆದು ಕೊಟ್ಟದು ಮಂತನ ಇಂಕಲೆ ಪೊಡಿ ಪಾಡ್ದು ಎಡ್ಡೆ ಹಬ್ಬಜಿ ಮತ್ತು ಪೊಡಿ ಪಾಡುಡು ಬಟ್ ಖಾಲಿ ಪೊಡಿ ಪಾಡ್ದೇವಂತನ ಎಡ್ಡೆ ಹಬ್ಬಜಿ ಕಡೆದು ಕೊಟ್ಟುಡು ಜನ ಮಾತ್ರ ಎಡ್ಡೆ ಹಬ್ಬನ ಸೊ ಅಂಚ ಕಡೆದು ಕುಟ್ಟಿಯರುಂಡಿತ್ತೆ ಕಡೆಯರ ಒಬ್ಬೆ ಅಮ್ಮನ ರೈಸ್ ಮಸಾಲ ಪೂರ ರೆಡಿ ನನ್ನ ಕಡೆ ನಂಜೆ ಬಾಕಿ ಗಾಯ್ಸ್ ಅಮ್ಮದಲ್ಲಿ ಎಡ್ಡೆ ಮುಂಚಿನ ಅದ ಪೊಡೆಪ್ಪರಗು ರೆಡಿ ಮಾಡ್ತಂದಿಲ್ಲ ಎಂಕ್ಲೆಗೆ ಟೋಟಲ್ ತಿಕ್ಕನ ಎಡ್ಡೆ ಮುಂಚಿಂದು ಇತ್ತು ತಿಕ್ಕದಂಡು
ಇಂಚಿನ ಅರ್ಧ ಗೋನಿಡು ಟೋಟಲ್ ಐನ ಇತ್ತಿಂದೆ ಟೆತ್ ಒಂಜಿ 5 kg ಅಂಟ ಹಾಂಡ್ ಅತಿ ಅವು ಕಮ್ಮಿ ಅರ್ಪುನಾತ ಉಳ್ಗುನಾಗ ಅಮ್ಮ ರೆಡಿ ಅವು ಒಂದುಲೇರು ಪೊಡೆ ಪೆರಗ ಸರಿ ಐಟು ಕಜೋ ಮತ್ತು ಪೆರವಲ್ಲಿಗೆ ಅಂಚ ಐಟು ಕಜೋ ಮತ್ತು ಪೆರಲ್ಲಿಗೆ ಹ್ಞೂ ಯಾವ ಗಾಯ್ಸ್ ಕಜಿಪ್ ರೆಡಿ ಆಯಿ ನಾನು ಉನ್ಯರ ಮಾತ್ರ ಬಾಕಿ ಗಾಯ್ಸ್ ಈತ ಪಡೆತ್ತಂಡು ಐಡ್ದು ಕಾವು ಒರೆ ಒಂದು ಪಡೆತ್ತದು ಬಿರ್ಕು ನಾವು ಮತ್ತ ಐಕ್ ನಾನು ಅದ ಐನು ಪಡೆತ್ತದ ಐಟು ನಾನು ಎತ್ತಿಕೊಂಡು ತೋಡು ಗೈಸ್ ಇತ್ತೆಲ್ಲ ಬೇಲೆ ಒಂದು ಉಂಡು ಗೈಸ್ ಮುನ್ಪ ಮುನ್ಪೊಂಚೂರು ತಟ್ ಮಂತಿರ್ತಲಿ ಇತ್ತಿರ ಹೊಡಿತ್ಲಿಗೆ నేను ಲೆವೆಲ್ ಮಲ್ಪಿರ ಅಂದು నేను ಲೆವೆಲ್ ಮಲ್ಪಿರ ಅಂದು ಈ ಟೈಪ್ ಉಂಡು ಅಮ್ಮ ಕೊಂತನಂಚಿನ ಕನಕನ ಕಡ್ತು ಒಂದು ಸುದ್ದಿ ಬರೀ ಹಿಡಿದು ಕಂತನ ಆಯ್ತಾ ಗೈಸ್ ಒಂದು ಇಂತುಲೆಗೆ ಬಟರ್ ಫ್ರೂಟದ ದೈ ಬಟರ್ ಫ್ರೂಟ್ ಇಂದು ಅವಕಾಡೋ ಏತ್ ಬಲ್ಲು ಬರ್ತಾರಮ್ಮ ಹೆಂಗ್ಲ ಕಣಕ್ ಕೊಟ್ಟಿಲ್ಲ ಕಣಕ್ಕೆ ಸಾಧಾರಣ ಗಾಳಿ ಅದಂಡು ಆತಿರ್ತು ಗೈಸ್ ಎಂಕ್ಲ ಚಾವರ ಪಡಿ ಅಂಟ ಮುರ್ಕೆ ಮುರ್ಕು ఏ పల తిందో ఇంత నందు పొడిపును చెప్పండి వరా అన్న ఏ టైంలో అది ಇರ್ತೈತಾ